ಸಾಕತ್ತೀನಿ ಫೋ ಮಾರೆ. ಸಂತಾರ ಚೂರು ಎಣ್ಣೆ ಕೊಡು. ಶಿವಣ್ಣನ ಅಭಿಮಾನಿ ಹರಿಶಣ್ಣನ 27 ಬರ್ತಡೆ. Happy birthday. ಸೋಮಣ್ಣ, ಒಂದು ದೂರ ಕಲ್ಲು ತುಂಬ ನಿಂತೆ. ಕಲ್ಲು ತುಂಬದ ಒಪ್ಪರು. ಗುಡ್ ಮಾರ್ನಿಂಗ್. ಪಿಳ್ಳೆಗಳ್ಳ ಕಾಣೆ ಕಲ್ ತುಂಬೊಂದುಲ್ಲ. ದೂರ ಒಂದು ಕಲ್ಲಿತ್ತ. ಕಲ್ ಸಂತಣ್ಣನಾಗ ಇಲ್ಲ. ಬೇರೆ ಸಂತಣ್ಣ ರೋಡ್ ಇಜ್ಜಿ, ಅಂಚ ಕಂಡೋರು ತುಂಬೊಂದುಲ್ಲ. ಏತ್ ಕಲ್ಲು ಉಂಡು ನಾನು ತುಂಬರೆ? ಇದು ಉಂಟು ಒಂದು 1000 ಉಂಟು. ನಾನು ಒಂಜಿ 500 ಸಾಕಾತು. ಇಲ್ಲ, ಕಲ್ಲು ತುಂಬರೆ ಉಂಡಿನಿ ಸಂತಣ್ಣಗಲ್ಲ ಇಲ್ಲಾಗ. ನಲ್ಲ ನಲ್ಲ. ಇಬ್ರು ಎದುರಾತಲ್ ಮಾರ. ಅವಸ್ಥೆ. ರೋಡ್ ಇದು ಬಂಗ ಒಂದೊಂದು. ಮೇರೆ ದೀದ್ ಹೋಗಿ ಮಾರಿ ಸಾ. ರೋಡ್ ಕೊರ್ಲಿ. ಯೂಟ್ಯೂಬ್ ಬರ್ಪು. ಅಬುಜಿಗೆ ಅಬುಜಿಗೆ. ನಾಯ್ದು ನೆತ್ತ ಪೆತ್ತದ ಗಂಟೆ ಕೊಟ್ಟು ಸಾಕಾತನ್ಯ ಪಾತ್ರೆ ಪಿಚ್. ಸಾಕಾತಿ ಸಾಕಾತೀನಿ ಫೋ ಮಾರೆ. ಕಾಂಡೇರ್ ದಿಂಚಿನಿ ಒಟ್ಟು ಕೊಂಜಿ 250 ಕಲ್ಲಿದ ಮುಟ್ಟ ಬತ್ತುಂಡು. ಮಧ್ಯಾಹ್ನ ಬತ್ತುಂಡು, ತುಂಬ ಒಂದುಲ್ಲ. ಸಾಕಾತುಂಡು ತೋಡಿ. ನಮ್ಮ ಪಂಚಾಂಗ ರೆಡಿ ಆತನು. ಹೋಗಿ ಪಂಚಾಂಗ ರೆಡಿ ಆದ ನೆಕ್ಸ್ಟ್ ಸ್ಟಾರ್ಟ್ ಮರೆಯಲ್ಲ. ಅದು ಕಲ್ಲು ತುಂಬರೆ ಬಂಗಾಪುಂಡು. ನಮ್ಮ ಸತೀಶ್ ನನ್ನ ಬರ್ತ್ಡೇ ಇದೆ. ಲಕ್ಕಿ. ಹ್ಮ್. ನಾನು ನಿಮ್ಮ ತುಳುನ ಹಚ್ಚಿರಾಕ. ಸಂತಾರ ಚೂರು ಎಣ್ಣೆ ಕೊಡು. ಸಂತಣ್ಣ ಇಲ್ಲ ಕೆಲವು ವಿಡಿಯೋ. ಎಂಗಲ ಇನಿ ಕಲ್ಲು ತುಂಬುದಾಂಡು ನಾನು ಐತೆ ತುದೆಟ್ ಮೀಯರ್ ಉಂಡು. ತುದೆಟ್ ಮೀಯರೆ ಪೋಂದಿಲ್ಲ ಸಂತನಗಲ ಇಲ್ಲ, ಬರೀ ತುದೆ ಉಂಡು ಸ್ವಲ್ಪ. ಐತೆ ಮೀಯರೆ ಪೋಂದಿಲ್ಲ. ನಾಲಿ ಪೂರ ಬೇನೆ. ಲೈಫ್ ಫಸ್ಟ್ ಟೈಮ್ ಕಲ್ಲು ತುಂಬಿ ನೀತು. ಒಂಜಿ 300 ಕಲ್ಲು ಆಂಡ್ ಐತೆ ತುಂಬುದು. ಒಂದು ನೆಡ ಎಕ್ಕಡೆ ಬಂದಾಗ ಸುಮಾರು ಕಲ್ಲು ಇತ್ತು. ಇತ್ತೆ ಅರ್ಧ ಕಲ್ಲು ಖಾಲಿ ಆಯ್ತು. ನಮ್ಮ ಒಂಜಿ 50 ಕಲ್ಲು ಉಂಡು. ಒಂದು ಅರ್ಧ 50 ಕಲ್ಲು, 50 ಕಲ್ಲು. ಎಕಡೆ ಏತಿಗೆ 500 ಕಲ್ಲು ಇತ್ತು ಮಾರ್ರೆ. ಅಂದ್ 500 ಕಲ್ಲು. 50 ಕಲ್ಲು ಉಪ್ಪು. ಅಂದ್ ಅವೇ 50 ಕಲ್ಲು ಉಪ್ಪು ನಾತೆ ಎಂಕಲ್ ತುಂಬಿ ಆಯ್ತು. 500 ಕಲ್ಲು ಇತ್ತು ಮಾರ್ರೆ. ಏ, ಅರ್ಧ ಕಲ್ಲು ಬಂದಾಗ 100 ಕಲ್ಲು ಇತ್ತು. ಆತ ಅರ್ಧ 50 ಕಲ್ಲು ಉಪ್ಪುನು ಬನ್ನಿ. ನೆಟ ಅವೆಲ್ಲ ಕಂಡೋಡಿ ಇಲ್ಲ. ಅಂಚ ಗಾಡಿ ಪೂರ ಬರ್ಪುಜಿ ನೆಟ. ಇಡೆ ಮುಟ್ಟ ದುಮ್ಮು ಬರಂತು ಮರಿಯಲು ಗಿತ್ತೆ ಅವಲ ಬರ್ಪುಜಿ ಗಾಡಿ. ಮೂಲ ಕಂತು ಪಾಡ್ದೇಳು ಕಲ್ಲು ಹಾಗಲ್ಲ ಇಲ್ಲ ಮುಟ್ಟ ಹಿಂಗೆ ತುಂಬಿ ನಗಲ ಏಲ್ಲ ಗೌರ್ಮೆಂಟ್ ತೂ ಇಡೆ ಒಂಜಿ ರೋಡ್ ವ್ಯವಸ್ಥೆ ಮಲ್ಪೊಡು ಏನೊಂದಿಲ್ಲ ಎಂಕ್. ಅರ್ನ ಎಮ್ ಎಲ್ ಎರ್ನ ಮಗಲ್ ಅಲ್ಲಿ ತಗೊಂಡು ಪೋದು. ಎಮ್ ಎಲ್ ಎರ್ಡ. ಪೆಡ್ತಿಲ್ ಪೋಡ್ಚಿ ವಾರ. ನಮ್ಮನೆ ನಮ್ಮ ಕೈ. ಸಂತರ ನಗಲಿ ಇಲ್ಲ, ಎಂಕಲ ಇಲ್ಲ ದಕ್ಕನೆ ಮಾರೆ. ರೋಡ್ ಇಜ್ಜಿ ಸಂತರ ನಗಲಿ. ಕ್ಯಾಲೆ ನಾನು ಇತ್ತಚು ದೊಂಡೆ ಬರೋದುಂಡೆ ಸಾಕಾದಿತ್ತು. ಎಕ್ಕಡೆ ಚೂರ ಪಾತ್ರೆ ಹೊತ್ತದೆ, ಫುಲ್ ಸಾಕಾದ ಬತ್ತೆ. ಸಾಕಾದು. ನೀರು ಬರಗೆ ಪರ್ದು ಸ್ಟ್ರಾಂಗ್ ಆಗಿ ನಕಲಿ. ಅಂದ್ ಈಗ ಲೆಕ್ಕ ಮಾಡಿ ಇನ್ನಿತ ಮುನ್ನತೇನಪ್ಪ. ಇನ್ನು ಲೀಡಿಂಗ್ ಅದೇ ಲೀಡಿಂಗ್. ಮುನ್ನೂತ್ತೈವ ಆಯ್ತಾ ನೀ? 5000 ಕಲ್ಲು ಇತ್ತು ನನ್ನ. ಚೆನ್ನಾಗಿ ಬರೋದಿಲ್ಲ ಅಲ್ಪ. అవుడు ಒಂದೇರ್ನ ಗಾಡಿ. ಎನ್ನ ನೀವು ಗಾಡಿ. ಅವು ಚಪ್ಪಲ್ ಇರ್ನ. ಚಪ್ಪಲ್ ಏನು ನಮಗೆ ಇಜ್ಜಿ ಮಾರ. ಕೀ ಅವಲಿ ಬಿಡ್ದು ಇದೆ ಚಪ್ಪಲ್ ಬಡ್ತದ. ನಮ್ಮ ಅಖಂಡ ಪ್ರಚಂಡ ಬ್ಯಾಟ್ಸ್ಮನ್ ಆಗಿ ದೀಂಡ ಫೋರ್ ದಿವೊಂದುಪ್ಪಿ ತುಲಿ ಬರೊಂದಿಲ್ಲ ತುಲಿ. ಏನು ಕಲ್ ತುಂಬಿಯ ಆನ ರಟ್ಟೆ ಬರುತ್ತಲ್ಲ ದಪ್ಪ ದಪ್ಪ ಆತು. 68 ಕಾಲು ತುಂಬಿನಿ. ಲೆಕ್ಕ ಮೇಲೆ ತುಂಬಿದೆ. ಎಂಗ್ಲಿ ಈ ಬರೋದು ಮುನ್ನದಾತು. ಇದು ತುಂಡು ಗೊತ್ತದ. ಇವನೇ ಮಸಲಿ ಮಂಗನ ಮಂಗ ಹಿಂಗೆಲ್ಲ ಕಟ್ಟಪ್ಪೆ. ಕಟ್ಟಪ್ಪ ಯಾರೊಂದಿಲ್ಲಿ ಮಾಯ ಮಾಯ ಟೂ ತಾಯಿ ಕೈ ಕೊಡ್ತೀನಿ ಮಾಯ ಮೇರಿ ಇನಿ ನೆತ್ತ ಎಕ್ಸ್ಪ್ಲೇಷನ್ ಮಲ್ಪ. ತುಲಿ ನಮ್ಮ ಜವನನ ಗಡ್ಡ ಪೂರ ತೆಲ್ಲು ಆತು. ಇದು ಬರೋದುಂಡು ಚೂರು. ದಪ್ಪ ದಪ್ಪ ಅವನಾಗ ಎಂಕಲ ಮಾಯ ಟೂ ಬತ್ತಾಪು ಬರಿಕ್ ಬರುಚ್ಚ. ಆಪಲ್ ಉಂಟು. ಇಪ್ಪಡಿ ಇಪ್ಪಡಿ ಆಗಲ್ಲ ಇರ್ತ ಒಳ್ಳೆ ಇರತ್ತ ಆಗಲ್ಲ. ನಾನು ಪುನೀತಣ್ಣ ಶಿವಣ್ಣನ ಅಭಿಮಾನಿ. ಹರಿಶಣ್ಣನ 27 ಬರ್ತ್ಡೇ ಉಂಟು. Happy birthday. ಮಾತಾಡಲಿಲ್ಲ. ಕೋರಿಕಾಯಿ ಪುರ ರೊಟ್ಟಿ ಮಾತ ಮಲ್ದೇನೆ ಮಾತೆ. ಅದೆಲ್ಲ ಮಾತು. ಒಣದ ಬರಡದ ಇಲ್ಲ. ಒಂದು ಇಲ್ಲ ಬರಡದ. ಒಂದು ನಿನ್ನೆ ಅಂತಲ್ಲ. ಮನಸ್ಸಾಂಡು. ದಾಲ ಜಾಗಲ್ ಪತ್ತಿರಿ. ನೀರು ಬರಲ್ಲ ಅಂತ. ಯಾವ ಯಾವ ಹಾ. ಹಾ ಕಾಂಪಿಟೇಷನ್ ಉಂಡಿತ್ತೆ. ಮುರ್ಕದು ಜಾಸ್ತಿ ಬರ್ತೀಯ, ಮುರ್ಕದು ಒಂದು ಕಾಂಪಿಟೇಷನ್ ಉಂಡಿಗೆತ್ತೆ. ಆಶಾ ನಕುಲನ ಒಂದೊಂಜಿ ನೀಂದರೆ ಕಲ್ತೊಂದುಂಡಿಗಲ್ಲ ಬಾಲೆ. ಅಲ್ತ್ರ ಬರ್ತದೆ ಸಾಕಣೆ. ಫುಲ್ ಪ್ರಾಕ್ಟೀಸ್ ಇಲ್ಲ. ಕೈ ಬರ್ತದ? ಕೈ. ಏರು ಲೆಕ್ಕ ಅನ್ಕೊಳಂಗಿಲ್ಲ. ಲೆಕ್ಕ ಬರೀ ಜಾಗಲ್ ಸೂಪರ್ ಆತಿ. ಅಂಚ. ಏರ್ ಫಸ್ಟ್ ಲಕ್ ಸೋತೇರ್. ರೆಡಿ ಹೊಂಟಿದ್ರು. ರೆಡಿ. ಮುರ್ಕು ತಿಂತಾರೆ. ಬರ್ಚಿ ಬರ್ಚಿ ಎಂಗ್ಲ ಮಾತ್ರ. ಬನ್ನಿ. Ready, 1, 2, 3, start. So lucky ಒಂಜಿ ವಿಕೆಟ್ ಬೋಂಡು. ಬೋಲಿದ್ಯಾ? ರಡ್ಡ್ ವಿಕೆಟ್. ರಡ್ಡ್ ವಿಕೆಟ್ ಬೋಂಡು. ಕುಡರಿ ನೀರಡಲ್ಲೇರ್. ಏನು ನೀರು ಮಿತ್ರ ಮಾತ್ರ. ಇತ್ತೆ ಪಿರಾಳೊಂದುಂಡು. ಬಾಳ ಬುಜಾರ್ಲಿಲ್ಲ. ಒಂಜಿನೇ ನಂಬರ್ದ ಬಂದನೇನು? ವಿನೋದ್ ಪೂಜಾರಲ್ಲ, ಒಂದಿನ ನಂಬರ್ ಇರಲಿಲ್ಲ. ಒಂದಿನ ನಂಬರ್ ಇರಲಿಲ್ಲ. ಅಣ್ಣ, ಏನ ಏನು ಬುಡ್ಬುಜಾರ ಅಣ್ಣ ಉಂತಲೆ ಎರು ಎರು ಗಂತ ಗುಂತಲ್ಲ ನಾ ಏತ್ ಸರಿ ಮಾಡ್ತೀನಿ ನನ್ನ ಅರ್ಥ ಆಗ್ತಣ್ಣ. ನನ್ನ ಕೆಲವು ಇದು ಜೋಡಿಂದ ಏರು. ಯಾನಂತ ಎರಡು ಗುಡಲ ಮುರ್ಕರಿ ಅಡ್ಡು ಬಿತ್ತು ಒತ್ತಾಡ್ತಾನೆ. ಅಡ್ಡು ಬಿತ್ತು ಒತ್ತಾಡು ನೋಡಿ. ಅದೇ ಒಂದು ನಾನು ದೇಗ್ ಬೇಕಾದ್ರೆ. Mobile water. ಅದನ್ನೇ ಲಕ್. ಫೈನಲ್ ಬೈದಿನಿ. ರೆಡಿ, 1, 2, 3. ಇಲ್ಲ ಬಿಡ ನಾನು. ಆಯ್ತು, ಲಕ್ ಬರ್ತಿದ್ರೆ. ತಂಡೆ. ಯಾ ನೀರು ಜಾದುಜಿ ಯಾ ನಾನು ಇಲ್ಲ ಬೋದ್ ಮೀಪಿನಿ. ಈಗ ನೀಂದರೆ ನೀಂದರೆ ಬರ್ಪುಜಿ. ಆಕ್ಚುಲಿ ಹಾಗೆ ನೀಂದರೆ. ಅವತ್ತು ಮನ್ಪೆ ಅದಾವೆ ನೀಂದರೆ ಬರ್ಪುಜಿ. ಅಂದ್ರೆ ಯಾನ್ ನೀನು ನೀರು ಜೊತೆ ವಿಡಿಯೋ ಪಂಬಗ. ಇದನ್ನ ಆಡ್ಸ್ತಾರ ಬರಲ್ಲ. ಎರ್ನ ಬಂದು ಸೋನ್. ಕುಡ್ದು ಬರ್ತೀನಿ. ಮಕ್ಕ ಏನೇ ತಂಜಿ ಡೇ ಗಮ್ಮತ್ ಹಾಂಡು ಐತಾರ. ಸಾಕಾಣ್ ಮಾತ್ರ. ಸಾಕು, ಲೈಟ್ ಇಡ ಗೊಬ್ಬರ ಇರ್ಪದ. ಗೊಬ್ಬರ ಇರ್ಪ. ನಾಳೆ ಇಂಥ ವಿಡಿಯೋಡು ಈತನ ಬಂದು ಮಲ್ಪಗನ ಬಯ್ಯ ಮಲ್ಪರಂಡ ವಿಡಿಯೋ. ಯೋ ಮನ ಯಾಪ ದಿಕ್ಕಿಗ. ಬಯ್ಯ ವಿಡಿಯೋ ಮಲ್ಪರಂಡ ಗೊಬ್ಬರನ ಇಜ್ಜದ. ಬರ್ತದೆ ಸಾಕಾಣದ. ಸಾಕಾತಂడి. ಸಾಕಾದ ವಿಡಿಯೋ ಬಂದು. ಜಪ್ಪರಿಗುಂಡು ಜತ್ತು ಪಕ್ಕ ಗೊಬ್ಬರಿಗುಂಡು. ನೆಕ್ಸ್ಟ್ ವಿಡಿಯೋ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ. ಅಂಟಿಲ್ See you. ಪಜ್ಜನ ಗಂಟೆ ಒಟ್ಲಿ. ಬಾಯ್ ಬಾಯ್.